ಹಾಯ್ ಫ್ರೆಂಡ್ಸ್, ಮಾತಿರೇಕ್ಲ ನಿಖಲ್ನ ಅನುಪಮ ಮಲ್ಪನ ಆರ್ತಿ ಬಿತ್ತಿದ ಸೊರ್ಮೇಲು ಎಂಚೊಲ್ಲರ್ ಮಾತಿರ್ಲ. ಈ ಬ್ಲಾಗ್ನು ತುಪ್ಪನೇಕ್ ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಅಂಚೆನೆ ಇನಿತ ಬ್ಲಾಗ್ಡು ಯಾನ ದೇವೆರ್ನ ಬಾಜನ ಎಂಚ ದೆಕ್ಕುನು ಪಂಡದು ತೂಪ ಒಂದುಲ್ಲ. ಯಾನು ಪಿರಾವ್ದ ವ್ಲೋಗುಡು ಪಾಡ್ತಿದ್ದೆ ಬೊಳ್ಳಿ ಸಾಮಾನು ಎಂಚ ದೆಕ್ಕುನೊಂದು ಐಕ್ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಪೈದುಂಡು. ಪಂಡ ಫೋನ್ ಮಲ್ತದು ವಾಟ್ಸಾಪ್ ಫೋಟೋಸ್ ಪೂರ ಕಡಪುಡ್ದು ಅಕ್ಲು ಪಂಡ ದೆಕ್ಕದು ಕಡಪುಡ್ದೇರು ಅವೆನ್ ತೂದು ಮಸ್ತ್ ಖುಷಿ ಆಂಡ್. ಎಂಕೆಲ ಪಂಡ ಏರೆ ಗಂಡಲ ಮಸ್ತ್ ಉಪಯೋಗ ಆಪುಂಡತೆ ಅಂಚಾದ್ ಅವೆನ್ ತೂದ್ಲ ಖುಷಿ ಆಂಡ್. ಬೊಕ ತೂದು ಎಂಕ್ ಕಡಪುಡಿ ಇರತ್ತೆ ಅವು ಮಸ್ತ್ ಖುಷಿ ಆಂಡ್. ಬೊಕ ಉಂದೆನ್ಲ ದೇವೆರ್ನ ಪಿತ್ತಳೆದ ಬಾಜನ ಪೂರ ಎಂಚ ದೆಕ್ಕುನೊಂದು ತೂಪಾಲೆ ಪಂಡ್ದಿತ್ತೇರು. ಐಕಾತ್ರ ಇನಿಯಾನ್ ದೇವೆರ್ನ ಪಿತ್ತಾಳೆದ ಬಾಜನ ಎಂಚ ದೆಕ್ಕುನೊಂದು ತೂಪ ಒಂದುಲ್ಲೆ. ಇತ್ತೆ ಯಾನು ವ್ಲೋಗುನ್ ಶುರು ಮಲ್ತೊಂದುಲ್ಲೆ. ತೂವಲಿ ನಿಕುಲು ಪೂರ ಕಪ್ ಕಪ್ಪಾತಂಡು ಪಿತ್ತಾಳೆದ ಬಾಜನ ದೇವೆರ್ನ ಬಾಜನ ಪೂರ. ಇತ್ತೆ ಒಂದೇನು ಕ್ಲೀನ್ ಮಲ್ಪುಗ. ಐಕ್ ಒಂಜಿ ಫಸ್ಟ್ಗೆ ಒಂಜಿ ಪೊಡಿ ಮಲ್ಪೊಡು. ಪಂಡ ಸಬಿನಾಡ್ ಪೂರ ಮಲ್ ದಿಕ್ಕುಂಡ ಕೈ ಪೂರ ಪುಡ ಉಂಡು. ಐಕ್ ಅದಿತ್ತೆ ಎಂಕಲ್ ನನೆ ಇಲ್ಲದ ಸಾಮಾನ್ಡೆ ಒಂಜಿ ಪೊಡಿ ಮಲ್ಪುಗ. ಐಕ್ ಫಸ್ಟ್ಗೆ ಒಂಜಿ ಬಾಜನ ದೆತೊಂದೆ ಪಂಡ ರೌಂಡ್ದ ಬಾಜನ ದೆತೊಂದ್ಲೆ. ಐಕ್ ಲಿಂಬೆ ಪುಳಿ ಹಾಳಾತಿನ ಲಿಂಬೆ ಪುಳಿ ಅರ್ಧ ಪೂಂಟುಂಡ ಯಾವು ಮೂಲಿಯಾನ ಅರ್ಧ ಪೂಂಟುದೆ. ಅಂಚೆನೆ ನೆಕ್ ಉಪ್ಪು ಪಾಡೋಡು. ನಿಕಲು ಅಟ್ಟಿಲಿಗೆ ಕಜಿಪು ಪೂರ ಪಾಡುವಾರ ಉಪ್ಪು ಪೊಡಿ ಉಪ್ಪು ಅವೇನು ಒಂಜಿ ಸ್ಪೂನ್ ಯಾವು ಎಲ್ಲಿಯ ಸ್ಪೂನ್ ಅವು ತೂಲೆ ಎಲ್ಲಿಯ ಸ್ಪೂನ್ ಉಪ್ಪುಡು ಪಾಡ್ನಿ. ಒಂದು ಗೋದ್ದ ಪೊಡಿ ಗೋದ್ದ ಪೊಡಿ ತೊಂದರೆ ಹೆಚ್ಚಿ ಒಂಜಿ ಮಲ್ಲ ಸ್ಪೂನೇ ಪಾಡ್ಲಿ. ಅವು ಕೈ ಕೆಡ್ಡೆ ನಿಕಲು ತೂಲಿ ಏತು ಚಪಾತಿ ಮಲ್ತಂಡಲ್ಲ ಕೈದಾಲ ಆಪುಜಿ. ಅಂಚಾದ ಗೋದ್ದ ಪೊಡಿ ತೊಂದರೆ ಹೆಚ್ಚಿ. ನೆಕ್ಕಿತ್ತೆ ನಾನು ಒಂಜಿ ಸ್ಪೂನ್ ದಾತು ವಿನೆಗರ್ ಪಾಡುವೆ. ಒಂಜೇ ಸ್ಪೂನ್ ಯಾವು ಜಾಸ್ತಿ ಪಾಡೊಚ್ಚಿ. ಬೊಕ್ಕ ನೆಕ್ ಲಿಕ್ವಿಡ್ ಡಿಶ್ ವಾಷರ್ ಪಂಡ ಬಾಜನ್ ದೆಕ್ಕುನ ಲಿಕ್ವಿಡ್ಸ್ ಬರ್ಪುಂಟುಲಿ ಅವೇನು ಪಾಂಡ ಯಾವು ಇಜ್ಜಿಂಡ ಸೋಪ್ಲ ಪಾಡೊಲಿ. ಪಂಡ ಎಣ್ಣೆ ಪೂರ ಉಂಡು ಒಂದು ಮಾತ್ರೆ ಒಂದೇನು ಪಾಡೋನು. ಇತ್ತೆ ಒಂದೇನು ಪೂರ ಕೈಟೆ ಮಿಕ್ಸ್ ಮಲ್ತೊನ್ಲೆ. ಕೈಟೆ ಕಲಪುಲೆ ದಾಲಾಪುಜಿ ಪೂರೆನ್ಲ ಕಲಪ್ ತಾಂಡಿತ್ತೆ ನೀರು ಪೂರ ಆ್ಯಡ್ ಮಲ್ಪೊಚ್ಚಿ. ಪೇಸ್ಟ್ ಲೆಕ್ಕ ಮಲ್ತದಾಂಡು. ನೀರಾಂಡ ಒಂಚೂರು ಗೋದ್ದ ಪೊಡಿ ಕುಡಲ ಸೇರ್ಸಾವ್ಲಿ ದಾಲ ತೊಂದರೆ ಇಜ್ಜಿ. ಇತ್ತೆ ಯಾನ ತೆಕ್ಕೆರೆ ಅಂದ ಅಡಿಕೊಂಜಿ ಬಾ ಪ್ಲೇಟ್ ದೀತೆ ಅವು ನೆಲಕ್ಕೆ ಪೂರ ಪೂರ್ಣ ಗಲೀಜಾಪುನೊಂದು ತುಲೆ. ಇತ್ತೆ ಯಾನೊಂದೇನು ದೆಕ್ಕದ ತೂಪಾವೆ. ಕೈಟೆ ಖಾಲಿ ಆ ಪೇಸ್ಟ್ನ ಪೂರ ಕೈಟೆ ಒಚೊನ್ಲೆ. ಖಾಲಿ ರಬ್ ಮಲ್ತನ ಅಂಡು ಪ್ರೆಷರ್ಲ ಪಾಡೊಡೊಂದು ಇಜ್ಜಿದಾಲ ಕೈಟೆ ಇಂಚೆನೆ ಒಚ್ಚುನ ಅಂಡು ಆರಾಮಡು ನೆಟ್ ದೆಕ್ಕೊಲಿ. ఒక ಪ್ರೆಷರ್ಲ ಪಾಡೊಡೊಂದಿಜ್ಜಿ. ಬೊಕ ಇಲ್ಲಡಿತ್ತಿನ ಸಾಮಾನ್ಯ ಯೂಸ್ ಮಲ್ತದ ದೆಕ್ಕಣ ಅಂಡ್ ಕೈಲ ಸೇಫ್ ಆದುಪ್ಪುಂಡು. ಬೋಡಾಂಡ ನಿಕ್ಲು ಬ್ರಷ್ನ್ಲ ಯೂಸ್ ಮಲ್ಪೊಲಿ. ಉಲೈ ಪೂರ ದೆಕ್ಕೆರೆ ಅಂದ ಇತ್ತಂಡ ಯೂಸ್ ಮಲ್ಪಲಿ. ಈ ಟಿಪ್ಸ್ ನಿಕ್ಲೆಗ್ ಇಷ್ಟ ಆದುಪ್ಪು ಲೈಕ್ ಕೊರ್ರೆ ಮರಪೊಚ್ಚಿ. ಅಂಚೆನೆ ಈ ವ್ಲೋಗುನು ಮಾತಿರೆಗ್ಲ ಶೇರ್ ಮಲ್ಪಲೆ. ಕಮೆಂಟ್ ಪಾಡ್ಲೆ ಎಂಚ ಅಂಡಂದು ದೆಕ್ಕದು ಪೂರ ತೂದು ಎಂಕ್ ಕಮೆಂಟ್ ಪಾಡ್ಲೆ. ಯಾನ್ ಇಂಚೆನೆ ಮಾತ ಬಾಜನನ್ಲ ದೆಕ್ಕುವ ಯಾನ ದೆಕ್ಕದು ತೂಪಾವೆ ನಿಕ್ಲೆಗ. ಏತ್ ಕಪ್ಪಾಂಡಲ ತೊಂದರೆಜ್ಜಿ ಕ್ಲೀನ್ ಆಪುಂಡೊಂದು. ಮಾತ ದೇವರನ ಬಾಜನನ್ಲ ಒಚ್ಚುದಾಂಡ ತೂಲೆ ತೂನಗನೆ ಗೊತ್ತಾಪುಂಡು ಏತ್ ಕಪ್ ಕಪ್ಪಿತ್ತಂಡು ಎಂಚ ಅಂಡಂದು. ಉಲೈಲ ಬೋಡಂಡ ಕ್ಲೀನ್ ಮಲ್ಪೊಲಿ ಪಂಡ ನೀರು ಪಾಡ್ನೊತೆ ಅಂಚದವು ಜಾಸ್ತಿ ಕಪ್ಪು ಉಪ್ಪುಂಡು ಅಂಡಲ್ ಕ್ಲೀನ್ ಆಪುಂಡು. ಬೋಡಾಂಡ ಮಲ್ಪಲೆ ಇಜ್ಜಿನ ತೊಂದರೆ ಇಜ್ಜಿ. ಮಾತತ್ತೆ ಒಚ್ಚುದಾತುಂಡು. ಇತ್ತೆ ಒಂದೇನುಂಡತೆ ಪೈಪುಗೆ ಡೈರೆಕ್ಟ್ ಪತ್ಲೆ ಎಡ್ಡೆ ನೀರುಡು ದೆಕ್ಕೊಡು ಮಾತ್ರೆ ಸೀದಾ ಪೈಪುಗೆ ಪತ್ತದು. ಯಾನ್ ತೂಪ ಒಂದುರ್ಲೆ ದೆಕ್ಕೊಡು ಕೈಟೆ ಒಚ್ಚುದು ಪೂರ. ಯಾನ್ ಮಾತೇನ್ಲ ದೆಕ್ಕು ತೂಪ ಅವೆತ್ತ. ಇತ್ತೆ ತುಲೆ ಮಾತ ಪಳಪಳ ಪನೊಂದುಂಡು. ತೂನಗನೆ ಖುಷಿ ಆಪುಂಡು. ತೂಲಿ ನಿಕುಲು ಏತು ಬೊಲ್ ಬೊಲ್ದಾತುನತೆ. ಉಂದೇನು ಇಂಚೆನೆ ದಿಯರ್ ಬಲ್ಲಿ ದೀಂಡ ನೆತ್ತ ಮಿತ್ತು ಪೂರ ಕಪ್ಪು ಕಪ್ಪುದ ಬೊಟ ಬೊಟ್ಟ ಕಪ್ಪು ಕಪ್ಪುದ ಡಾಟ್ ಬೂರುಂಡು. ಐಕ್ ದಾದ ಮಲ್ಪೊಡು ಒಂದ್ಲ ಪನ್ಪಯಾನ. ಈ ಬಾಜನನು ಕುಡೊಂದ್ಸರಿ ದೆಕ್ಕೊಡು ನಿಕುಲು ಸೋಪ್ ಆಡ್ದು. ಐಕಾತ್ರ ತುಲೆ ಯಾನ ಒಂಜಿ ಸ್ಕ್ರಬ್ಬರ್ ದೆತೊಂಡೆ. ಐಕ್ ಒಂಜಿ ಲಿಕ್ವಿಡ್ ವಿಮ್ ಬಾರ್ ಉಪ್ಪುನತೆ ಅವೆನ್ಲ ಪಾಡೊಲಿ. ಇಜಿನ ವಿಮ್ ಬಾರ್ ಇತ್ತಂಡ ಐಟ್ಲ ಸೋಪ್ ಇತ್ತಂಡ ಐಟ್ಲ ದೆಕ್ಕೊಲಿ. ಅಂಡ ದೆಕ್ಕೊಡು ಮಾತ್ರೆ ಎಡ್ಡೆ ನೊರೆ ಬತ್ತದು ಬಾಜನನು ಎಡ್ಡೆ ದೆಕ್ಕೊಡು. ತೂಪ ಒಂದುಲ್ಲೆ ಯಾನ ಮೂಲು ಅಂಚೆನೆ ದೆಕ್ಲೆ ಮಾತ ಬಾಜನನ್ಲ ನಿಕುಲು ಆ ಪೊಡಿ ಪಾಡ್ದು ಕ್ಲೀನ್ ಮಲ್ತುದರತೆ ಆ ಬಾಜನನ್ ಪೂರ ಇಂಚೆನೆ ದೆಕ್ಕೊಡು. ಸೋಪ್ ಪಾಡ್ದು ದೆಕ್ಕಿಜ್ಜಾರ್ ಪಂಡ ಅವು ಕಪ್ಪ ಆಪುಂಡೆ ಪಂಡ ಕಪ್ಪು ಕಪ್ಪು ಡಾಟ್ ಬೂರುಂಡೆ. ಐಕಾದು ಉಂದೊಂದು ಒಂಜಿ ಕ್ಲೀನ್ ಮಲ್ತಂಡ ಐತ ಪೊಡಿ ಪೂರ ಪೋಪುಂಡು. ಅಪಗ ಉಂದು ಏತ್ ದಿನ ಪಂಡ ಒಂಜಿ 15 ದಿನ ಪೂರ ಇಂಚಿನ ಉಪ್ಪುಂಡು ದಾಲ ಆಪುಜಿ ಎಡ್ಡೆ ಕಲರ್ಲ ಉಪ್ಪುಂಡು ಐಕಾದ್ ಯಾನ್ ಪನೊಂದುಲ್ಲೆ ತುಲೆ ಎನ್ನ ದೆಕ್ ಒಚ್ಚುದಾಂಡ್ ಸೋಪ್ ಪಾಡ್ದು ಇತ್ತೆ ಅವೆನ್ ಡೈರೆಕ್ಟ್ ಪೈಪುಗೆ ಪತ್ಲೆ ಪತ್ತುದು ಕ್ಲೀನ್ ಮಲ್ಪೊಡು ಎಡ್ಡೆ ನೀರುಡೆ ದೆಕ್ಲೆ ಉಂದೆನ್ ಯಾನ್ ನಿಕ್ಲೆಗ್ ಎಂಚ ತೂಪ ಒಂದುಲ್ಲೆ ತುಲೆ ಅಂಚೆನೆ ಮಲ್ಪಲೆ ಅಪಗ ಕ್ಲೀನ್ ಲಾಪುಂಡು ಬೊಕ ಎಡ್ಡೆಲ ತೋಜುಂಡು ಅವೆನ್ ಇತ್ತೆ ಪೂರ ದೆಕ್ದಾಂಡ್ ತೂಲೆ ನೀರುಡ್ ಪೂರ ಎಡ್ಡೆ ದೆಕ್ದಾಯಿ ಬೊಕ ಉಂದೆನ್ ಒಂಜಿ ಕುಂಟುಡು ಒಚ್ಚೊಡು ಶೋಕುಡೆ ನೀರು ಪೂರ ದೆತ್ತುದು ಒಚ್ಚುದ್ಲೆ ಒಚ್ಚುದು ದೀಲೆ ನುಂಗೆರೆ ದೀಂಡಲ ತೊಂದರೆ ಇಜ್ಜಿ ಆಂಡ ಸೀದ ದಿವೊಚಿ ನುಂಗೆರ್ನೆ ಒಚ್ಚೊಡು ಒಚ್ಚಿ ಬೊಕ್ಕನೆ ದೀವೊಡು ಯಾನ್ ಪೂರ ಬಾಜನಲ್ಲ ಮೂಲು ಒಚ್ಚೊಂದುಲ್ಲ ಎನ್ನ ದೇವರನ ಬಾಜನೆ ಏತು ಪೊರ್ಲಾತುಂಡು ತೂಲೆ ತೂನಗ ಖುಷಿ ಆಪುಂಡು ಅಂಚೆನೆ ದೇವರನ ಕೋಣೆ ಹಿಡ್ದಿದ್ದು ಪೂಜೆ ಮಲ್ಪನಾಗ ಏತ್ ಖುಷಿ ಆವು ಅಂಚೆನೆ ಕೈಕ್ಲ ದಾಲ ಆತಿಜಿ ಬೋಡಣ್ಣ ನಿಕ್ಲು ಕ್ರೀಮ್ ಮಿನಿ ಪಾಡ್ಲೆ ಕೆಲವರಿಗೆ ಲಿಕ್ವಿಡ್ ಪೂರ ಆಪುಜಿ ಅಂಚ ಉಂದೆನ್ ಟ್ರೈ ಮಲ್ಪಲೆ ಅಂಚೆನೆ ಎಂಕ್ ಲೈಕ್ ಕೊರ್ಲೆ ಎನ್ನ ವ್ಲೋಗುಗು ಕಮೆಂಟ್ ಪಾಡ್ಲೆ ಪೂರೇರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಈ ವ್ಲೋಗ್ ನಾನು ಇಡೇನೆ ಮುಗಿಪಾವೆ ಕೊಡೊಂಜಿ ಪೊಸತೊಂಜಿ ವ್ಲೋಗ್ ನಿಕ್ಲೆ ತಿಕ್ವೆ ಪುರ್ಸೊತ್ ಮಲ್ತು ಇನ್ನೇಕ್ ಮಸ್ತ್ thanks ಸೊಲ್ಮೆಲು.